ಪುಟ್ಟಾಯಿ ದೇವೇರು ತೆಟ್ಟುನು ಕೊರೆಯಿರು ಪುಟ್ಟಾಯಿ ದೇವೇರು ತೆಟ್ಟುನು ಕೊರೆಯಿರು ಪಟ್ಟೋದ ಬದುಕು ಬರುವೀರು ಓ ಬಾಲೆ ನಿಟ್ಟೇದ ಕಜ್ಜೋ ತೂವೀರು ನಿಲೆ ತತ್ತಿ ಮಾನವೇ ಬಿಲೆದಾಂತೇನೆ ಪೋವೆ ನಿಲೆ ತತ್ತಿ ಮಾನವೇ ಬಿಲೆದಾಂತೇನೆ ಪೋವೆ ಬಲಪಾಯಿಗೇನು ಮಲ್ಲಯೇ ಓ ಬಾಲೆ ತಿಳಿಪಲ್ದಿ ಮಾನಿ ಇಲ್ಲಯೇ ಪುಟ್ಟಾಯಿ ದೇವೇರು ತೆಟ್ಟುನು ಕೊರೆಯಿರು ಪುಟ್ಟಾಯಿ ದೇವೇರು ತೆಟ್ಟುನು ಕೊರೆಯಿರು ಪಟ್ಟೋದ ಬದುಕು ಬರುವೀರು ಓ ಬಾಲೆ ನಿಟ್ಟೇದ ಕಜ್ಜೆ ತೂವೀರು ಓ ಬಾಲೆ ನಿಟ್ಟೇದ ಕಜ್ಜ ತೂವೀರು. ನಮಸ್ಕಾರ. ಎಂತೆಲ್ಲರಿ? ಹಾ ತೊಂದರೆ ಮರ ಎನ್ನ ಬುದಾರಿ ಚೀಂಕ್ರೆ ಅಂದು ಚೀಂಕ್ರಿ ಚೀಂಕ್ರೆ ಅತ್ತು ಚೀಂಕ್ರೆ ಮೈಪೂಸುಡಿಗ ಚೀಂಕ್ರೆ ಅಂತ ಚೀಂಕ್ರೆ ಅಂದ ಅಂದು ಬಜ್ಜಿ ಪಾಪದ ಎಂಬೇರೆ ಊರುಡು ಮಾತ ಪಂಡ ನೆರ್ಪು ಜನ ನೆರ್ಪುನು ಅಂತ ಜಾನ್ ಪಾತೇರ್ನೇನೆ ಕಮ್ಮಿ ಅಯ್ಯ ಎಂಚ ಗೊತ್ತುಂಡೆ ಬಾಯ್ಡ್ ಬಚ್ಚಿರ ಜೈಪುಣ ಅಂಚತ್ತಿ ನಾಲು ಜನತ ಎದುರು ಪಾತೇರೋಡು ನಾಂಡ ಐಕಲ ಒಂಜಿ ಯೋಗ್ಯತೆ ಅಂದ್ ಬೋಡುಗೆ ಇದ್ದೆ ಬೋಡು ಇದ್ದೇನೆ ಇತ್ತಿನ ಯಾವ ಜಿಂಬೇರೆ ಬುಕ್ಕೊಂಜಿ ಚೂರು ನಮ್ಮ ಏತಿಂದ ಬನ್ಪುನವು ನರಮನೆಯಾಗ ಗೊತ್ತು ಬೋಡು ಒಂಜಿ ನರಮನೆಯಾಗ ಪುದಾರ್ ಬರ್ಪುನ ಒಯ್ಟು ಮಾತ ಗೊತ್ತುಂಡಿ ಎಂದೇ ತುಲೆ ಒಂಜಿ ಕ್ಷೇತ್ರಗೆ ಕ್ಷೇತ್ರ ಬುಕ್ಕ ಪಾತ್ರ ಬುಕ್ಕ ಮಿತ್ರ ಬುಕ್ಕ ಕಲತ್ರ ಅಂದ್ ತೆರಿನಾಕಲು ಬಣ್ಣ ಕ್ಷೇತ್ರ ಬಂಡ ಇಂಚ ನಮ್ಮ ಇತ್ತಿನ ಜಾಗವ ಒಂದು ನಮ್ಮ ತೆರಿಯೋನು ಐದು ಬುಕ್ಕ ಪಾತ್ರ ನಮ್ಮ ಏಸ ಎಂಚಿನ ಐನು ತೆರಿಯೋನು ಏಸ ಬಂಡ ಗೊತ್ತ ಆಟ ದೇಶ ತನ್ನ ನಮ್ಮ ಏಸನ್ ಬಂಡ ನರಮಣಿ ಪನ್ಪುನ ಒಂಜಿ ಏಸನೆ ಈರ್ ತೂಲೆಗೆ ನರಮಣಿಯರು ಎದುರುತ್ತಿಲಕ ಉಲ ಹಿಡ್ದು ಒರಿಲ ಇಪ್ಪುಜೆ ಆ ಮನಸ್ಸು ಬೇತೇನೆ ಎದುರುಡ್ದು ಬೇತೇನೆ ಅಂಚಾದ ಒಂಜಿ ಅವು ಪಾತ್ರ ಆಯೆ ಎಂಚಿನ ಪನ್ಪುನವು ತೆರಿಯೋನು ಬುಕ್ಕೊಂಜಿ ಮಿತ್ರ ಮಿತ್ರ ಅಂಡ ಒಟ್ಟುಗು ಸೇರುನ ಜನಕ್ಕುಳು ಎಂಚ ಅಂದ್ ಪುಣೆ ಐದು ಬುಕ್ಕೊಂಜಿ ಕಲತ್ರ ಪಂಡ ಮಾತ ಊರುಡು ಮಾತ ಒಟ್ಟುಗು ನಮ್ಮ ವ್ಯವಹಾರ ಮಲ್ತೊಂದು ಪೋನ್ ಮಾತಪ್ಪು ಜನ ಅವು ಎಂಚ ಅಂದ್ ಒಟ್ಟುಗು ಸೇರ್ನ ಒಂಜಿ ನರಮಾನ್ಯನ ಜೀವನ ಉಂಡಾಪು ನನ್ನ ಅಂಚಾದು ಯಾನು ದೇಬೇರ್ನ ಜಪನ್ ಪೆಣ್ಣ ಯಾನು ಏತು ನನ್ಪುನ ಯಾನು ತೆರಿಯೊಂದೆ ಬುಕ್ಕುಳು ಒಂದು ಬೋದು ಯಾನು ಅವು ಮಲ್ಪುವೆ ಯಾನೊಂದು ಮಲ್ಪುವೆ ಯಾನು ಅಂಚ ಅಲ್ಪೆ ಇಂಚ ಅಲ್ಪೆ ಅವು ನಮ್ಮ ಪನ್ನಗನಿಗೆ ಎದುರ್ದಾಗ ಗೊತ್ತಾಪುಂಗಿ ಕೆಲವು ಮಾತ ಪಾತೇರ್ನ ತೋಡು ಬೇರೆ ಯಾನು ಆನೆಗೆ ಅಡ್ಡಗಡಪ್ಪೆ ಕುದುರೆಗೆ ನೀಟಗಡಪ್ಪೆ ಪಜ್ಜಿ ಅಂಬಿದ ಕಡಪ್ಪಲ ನಮ್ಮ ಅಂದ್ ಆಯ್ ಪನ್ನಗ ಗೊತ್ತಾಪುಜ ಜನಕ್ಕುಲೆಗಿ ಬುಕ್ಕ ಇತ್ತೆ ಈರ್ ಮಾತ ಎಡ್ಡೆ ಪದ ಮಾತ ಪನ್ಪಾರ್ ಬೇರೆ ಯಾನ್ ಮಾತ ತೂ ಒಂದು ಕೇನೊಂದು ಉಪ್ಪೆ ಈರುತ್ತೆ ಪೋದು ಎಲ್ಲ ಒಂಜಿ ಅಲ್ಪ ಒಂಜಿ ಪೇಂಟೆಡ್ ಉಂಟೊಂದು ಯಾನ್ ಮುರನಿ ಒಂಜಿ ಅಲ್ಪ ಒಂಜಿ ಪದ ಪಣ್ಣಾಗ ಎಂಕ್ ಒಂಜಿ ಬತ್ತದ 5,000 ಕೊರ್ತೇರ್ನೇರ್ಲ ಪಂಡ ನಂಬುಯರಿ ದಯ ಪಂಡ ಆ ಯೋಗ್ಯತೆ ಉಂಡು ಇರೆಗೆ ಇಂದು ದಾಲ ಗೊತ್ತದೆನ್ನ ಪೋದು ಆಯಗ ಸರಿಟು ಒಂಜಿ ಸುತಿಕ್ ಸೇರ ಪುಜಿ ಸೊರನು ಆಯ ಪೋದು ಯಾನ ಸವ್ಯ ಸಾಚಿ ಯಾನ ಅಂಚ ಮಲ್ಪುವೆ ಯಾನ ಆಯಾಡ್ದಲ ಎಡ್ಡೆ ಮಲ್ಪುವೆ ಯಾನ ಇಂಬಿಯಡ್ದಲ ಎಡ್ಡೆ ಮಲ್ಪಂಡ ಐನು ತೂಪುನ ಆಲೋಚನೆ ಅಲ್ಪಿದ್ದಾನೆ ಇಂಬಿಯ ಏತು ಮಲ್ಪುವೆ ಇಂಬೆ ನಾನೇ ಬರೆಂಚಂದ ಅತ ಜನಕ್ಕಲು ಲೆಕ್ಕ ಮಾಡಿದ್ದೀರಾ ಅಂಚ ಐನು ನಮ್ಮ ಪನ್ಪುನತ್ತು ಬುಕ್ಕ ನಮ್ಮ ಎಣ್ಣ ಕಡ್ಡಿಯೋಡು ಏತು ನೀರು ಬತ್ತುಂಡು ಎಂಕು ಗೊತ್ತುದ್ಯಾ ತೂವಿನಾಗ ಗೊತ್ತಾಪುಜ ಯಾನಿಡಿ ಕಡಲ್ದ ನೀರ್ನ ಎಣ್ಣ ಕಡ್ಡಿಯೋಡು ಕೊಂಡೋಯ್ದಂಡ ನಮ್ಗುನ ಮಂಗೇನು ಬೇರೆ ತುಂಬೊಂಜಿ ಕಾಲತ್ತುಂಡು ಎಂಚಿನ ಬಣ್ಣಗಳ ಅಂದು ಅಂದು ಅನ್ಪುನವು ಆಹಾ ಇತ್ತೆ ಅಂದಿಂದ ಬಣ್ಣಗ 10 ಜನ ಹತ್ತಂದು ಮನೆ ಐನು ಸಾಬೀತು ಮಲ್ಪೆರ ಪಿದಾಡ್ ಬೇರು ಅಂಚ ಬುಕ್ಕೊಂಜಿ ಅಣ್ಣ ನಮನು ಪುಟ್ಟಾಯಿನ ದೇಬೇರು ಇಂಬಿಯಾಗ ಈತಿಂದೆ ಪನ್ಪುನವು ಅನೆಟ್ಟು ಬರೆದು ಪೇರು ಅವು ತತ್ತದು ವಾ ಕಾರಣಗುಲ ಪೋವನ್ನನ್ನ ಈರೆಗೊಂಜಿ ಜರಿದು ಬುರ್ದು ಸೈತಿನ ಕತೆ ಗೊತ್ತುಂಡ ಜರಿದು ಬುರ್ದು ಸೈತಿನವು ಅವು ಗೊತ್ತುಂಡೆ ಎಂದೇ ಒರಿಯನ ಜಾತಕ ಕೊನದು ತೋಜೆಯರಿಗೆ ಅನ್ನೆರ್ಡ ಇಂದು ಐಟಿತ್ತಿನಾರು ಬಂದಿರ ಜಾಗೃತಿ ಅಲ್ಪುಂಬಿಯ ಬರ್ಪಿಯವರೋಡು ಈ ಜರಿದು ಬುರ್ದು ಸೈಪ ಜರಿದು ಬುರ್ದು ಸೈಪ ಅಂದ್ ಬನ್ನಾರು ಬೇಗ ಪೋಡಿಗ್ಯಾಂಡು ಬರೇ ಜರಿದು ಬುರ್ದು ಅನ್ ಸೈಪೇನ್ ಓ ಏನ್ ಬಿಯನು ಕೊನೋದು ಪೆಟ್ಟಿಯದೊಲ್ಲ ಇಡು ಕುಲ್ಲ ಇರಿಗೆ ಮಲ್ಲ ಪೆಟ್ಟಿಯ ಮಲ್ತದು ಕರ್ಬದ ಪೆಟ್ಟಿಯ ಮಲ್ತದು ಐತವುಲ ಕುಲ್ಲ ರಚ್ಚಣೆ ರಚ್ಚಣೆ ಜರಿದು ಬುರಿಯರಲ್ಲಿ ನುಪ್ಪುನು ಮಾತ ಬಟ್ಟಾಲ್ಡು ಕೊನೋದು ಬೇಗ ಉಲಾಯಿ ಕೊರ್ಪುನು ಇಂಬಿಯ ಉಣ್ಪುನು ಅಂಚ ಬೇರ್ ಅನ್ನೇರು ಪನ್ನ ದಿನ ಬತ್ತು ನಿಂಚಿನ ದಿನ ತಾನಿ ಜಾರಿದ್ದು ಬುರ್ದು ಸೈಪೇನು ಇಂಗೆ ಒಂಜಿ ಬರಿ ಹಿಡ್ದು ನುಪ್ಪು ದಿಂಜ ಬಟ್ಟಾಲ್ಡು ಪಾಡ್ದಿರು ಬರಿ ಹಿಡ್ದು ಉಣ್ಣೊಂದುಲ್ಲಿ ಈ ನುಪ್ಪು ಒಂಜಿ ಬುಡಿಯಡ್ದು ಉಣ್ಣಗ ಒಂಜಿ ಬುಡಿಯಟ್ಟು ಬರೆತ್ತ ಲೆಕ್ಕನೆ ಆಪುನೆ ತೂತಾರ ಅಂಚ ಒಂಜಿ ಬುಡಿಯಟ್ಟು ಉಣ್ಣೊಂದು ಪುನಗ ಕೈತ ತಟ್ಟಿಗೆ ಕುಡೊಂಜಿ ಬುಡಿಯಡ್ದು ನುಪ್ಪು ಜಾರಿದ್ದು ಬುರ್ದು ಸೈತೆ ಪೋಯೆಗೆ ಅಂಚ ಬುಕ್ಕ ನೆವನ ಅನ್ಪುನ ಮರನೋಗು ಮಾತ್ರ ಎತ್ತಣ್ಣ ಅವು ಕತೆ ಹೊತ್ತು ಮೇರೆ ಒಂಜಿ ದಿನ ಯಮೇಲೆ ಚಿತ್ರ ಹೋಗ್ತಿಲ್ಲ ಅವ್ರು ಎಣ್ಣೆ ಹೋಯ್ತೊಂದು ಅರಿಯೋದು ಪೋಯಿರಿಗೆ ಒಂಜಿ ಜನ ಹೋಯ್ತು ಅನ್ನಾಗ ಈ ಜನ ಮಾಡಿಡುಕುಲು ಒಂದು ಮುಲಿ ಮೇತೊಂದು ಬೇತೊಂದು ಉಂಡು ಮಾಡಿಗೆ ಮುಲಿ ಪಾಟ್ನತಿ ಮುಲಿ ಪಾಟ್ನಾಗ ಅಂಬೇರು ಪೋಯರ್ ಮಿತ್ತು ಪೋದು ಚಿತ್ರ ತಡಂಡೇರಿಗೆ ಯಮೆ ಒಯ್ಪು ಒಂದು ಪೋಯೇ ಒಯ್ತಿ ಬೇರೆ ಪರ್ಚ ಮಾಡಿಡಿ ಓ ಬುಡೆ ದಿನ ಬೊಬ್ಬೆನೇ ಬೊಬ್ಬೆಗೆ ಓ ದೇವರೇ ಎನ್ನ ಕಂಡನಿ ಕಾರಣದ್ಯಂದೆ ಸೈತು ಪೋಯರೆ ಕಾರಣದ್ಯಂದೆ ಸೈತು ಪೋಯರೆ ಯಮಕ್ಕ ಕೊನಪ್ಪುನಾಗ ಒಂಜಿ ಕಾರಣಲ ಇಜ್ಜಂದೆ ಪೋಂಡತ್ತ ಎನ್ನ ಕಂಡನಿ ಸೈತಿ ರಾತ್ ಬರ್ತುಗು ಯಮಕ್ಕು ತೂ ಮಂಡೆ ಚಾಡು ಎಂಕ ಅಪವಾದ ಆತುಲತ್ತ ಕಾರಣದ್ಯಂದೆ ಕೊನೆಯಿಂದ ಬೇಡ ಚಿತ್ರಪ್ತಡಂಡಿಗೆ ಬುಡು ಮಗ ಯಾನಿ ಬುಡಿಯೇ ಕೂಡ ಬದುಕಂಡತ್ತ ಜನ ಖುಷಿಯನ್ನು ಬಳಿ ಕೂಲೆ ಕೂಡ ಮುಲಿ ಬಾರ್ದು ಪತ್ತರನಿಗೆ ತಿಂಡಿ ನೇರು ಜತ್ತಿ ಜತ್ತೇರ ತಿಂಡಿ ತಿಂದದ ಬೇರೆ ಕೇರ್ಪುಡೆ ಕೂಡ ಮಾಡಗ ಮಿತಾರ್ನಾಗ ಯಮದೇರ ಪದೊಂಡಿರಿ ಯಮೇರಿ ಬೇ ಚಿತ್ರಪ್ತೆ ಒಯ್ತು ಮಾಡಿ ಕೇರ್ಪುದ ಗಂಟು ಪೊಳಿದ ಬೇರೆ ತೀರ್ತು ಬುರ್ತು ಸೈತೇ ಪೋಯರ್ಗೆ ಅಪ್ಪಗ ಪಂಜೋ ಬುಲ್ಪೆರ್ಸನ್ ಓ ದೇವರೇ ಎನ್ನ ಕಂಡನಿ ಕೇರ್ಪುದ ಗಂಟು ಪೊಳಿದು ಬುರ್ತು ಸೈತೇರ ತಾವೋ ಆಯ್ತಾ ಸೈಯರೆ ಆರನ ಬುಕ್ಕ ನರಮನಿ ನುಪ್ಪು ದೊಂಡೆಡ್ ತಿಕ್ಕದ ಸೈತ ನಕಲು ಇಜ್ಜೇರ ನೀರು ಬರ್ನಾಗ ನೀರ್ ದೊಂಡೆಡ್ ತಿಕ್ಕದ ಸೈತ ನಕಲು ಇಜ್ಜೇರ ಗಾಡಿ ದಡಿಕ್ ಬುರ್ದು ಸೈತ ನಕಲು ಇಜ್ಜೇರ ತನ್ನಾತೆಗೆ ಉಂತಾಯಿನ ಗಾಡಿ ಜಾರೊಂಪೋದ ಅಡಿಕ್ ಬುರ್ದು ಸೈತ ನಕ್ ಕಾರಣ ಬೇರೆ ಅಂಚ ಪಂಡ್ ಐಕ್ ಬೋಡದುಂಡತಿ ನಮ್ಮ ನಮ್ಮ ಏತನ್ನು ಪನ್ಪುನೇನು ನಮ್ಮ ತೆರಿಂಡ ಪ್ರಪಂಚೋಡು ಲಡಾಯಿ ಗಲಾಟೆಂದು ಸಾಧ್ಯನೇ ದ್ಯಾಯರೆ ಯಾನು ಎನ್ನ ಬೇಲೆ ಬಜ್ಜಿ ಪುಸ್ಕು ಬೇಲೆ ಬೇರೆ ಜೋಡು ಬೊಲ್ಲು ಜೋಡು ಕಟ್ಟುನ ಜೋಡು ಜೋಡು ಕಾರದ ಪಾದೊತ್ತು ಪಾದೊತ್ತು ಕಟ್ಟುನ ಕಟ್ಟುನ ಅಂದ್ರೆ ರಡ್ಡೇನು ಒಟ್ಟು ಮಲ್ತು ಕಟ್ಟುನ ಅಂದತ್ತು ಆಯನ ಕಾರ್ದ ಅಲ್ತೋಗು ದೆತ್ತದು ಚರ್ಮವನ್ನು ತುಂಡು ಮಾಲ್ತು ಮೂರ್ತು ಕಟ್ಟುದು ಕೊರ್ಪು ಅವಲೊಂಜಿ ಬೇಲೆನೆ ತಮರೆಯ ಬೇಲೆ ನನ್ಪುನ ಪ್ರತಿಯೊಂಜಿಲ ಬೇಲೆನೆತ್ತಿ ಮಲ್ಪುನ ನನ್ನೊಂಜಿ ಇಸೆ ಗೊತ್ತು ನನ್ನ ಏಪಲ ನಮ್ಮ ನಮ್ಮನು ಏರು ಕೈ ಬತ್ತು ಬೇರೆ ಏರು ಬುಡ್ಪೇರು ಗೊತ್ತುಜ್ಜಿ ಸಂಬಂಧದ ಅಕ್ಕಲು ಮುಕ್ಕಳು ತೇರಿನಕಲು ಬಣ್ಣ ಕತೆ ಗೊತ್ತು ಏನೆಲ್ಲ ಓದಿದೆ ಅವರಿವರು ಬಾಂಧವರು ಇಷ್ಟರಿಯರಂತೆ ಆರಿದ್ದರೆ ನಿನ್ನ ತಲೆಗೆನ್ನ ಕೈಯು ನಮ್ಮ ಆ ಬುಡೆದ್ದಿ ಜೋಕುಳು ಅಪ್ಪೆ ಅಮ್ಮೆ ಬರಿತೆಲ್ಲದ ಆರು ಬೇರು ಅಭಿಮಾನಿ ಏರ್ಲ ಜನ ಕಡೇಕ್ ನಮ್ಮ ತರಕ್ ನಮ್ಮ ಕೈ ಎಡ್ಡೆ ಮಲ್ತನ ಮಾತ್ರ ನಮ್ಮ ಪಿರೌಡೆ ಬರ್ಪುಣೆ I ದಯ ಬಂಡೆ ಅನ್ಮಂಡ ಅಪಗ ನಮ್ಮನು ಏರು ಕೈಪತ್ತು ಜಿಲ್ಲ ನಮ್ಮ ಮಲ್ಪುನ ಬೇಲೆ ನಿಷ್ಠೆಡ್ ಮಲ್ತನ ಬೇಲೆ ಕೈ ಬುಡ ನಿಜವಾದಲ ಅವು ನೂದಕ್ಕೆ ನೂದು ಪನ್ನಾಯೆ ಆರ ಅವು ಮಾತ್ರ ಕೆಲವು ಈ ಗಾದೆಲು ಉಳ್ಳತೆ ಬೇರೆ ವೇದ ಸುಳ್ಳ ಅಂಡಲ್ಲ ಗಾದೆ ಸುಳ್ಳ ಒಂದು ತೆರಿನಕ್ಲು ಮಾತ ಅವು ಅನುಭವಿಸೇನೇನು ಬರೆತ್ತನತ್ತ ಅಂಚ ಇತ್ತ ಬೇಲೆ ಒವ್ವಂಡ ಮಲ್ಪುನ ಬೇಲೆ ಎಡ್ಡೆಡ್ ಮಲ್ತನ ಒವ್ಲ ಓ ಬಾಲೆ ಓ ಬಾಲೆ ಅವು ಬಾಲೆ ಓ ಬೇಲೆ ವನ್ನತ್ತು ಬಾಲೆ ಎತ್ತನೇನು ಎಂಕ್ ಒಂಚೂರು ಪ್ರಾಯ ಇಕ್ಕ ಮದಿಮೆ ನಿನ್ನ ಅಂಚ ಒಂದು ಆಲತ್ತೆ ಬುಡೆದ್ದಿ ಪೋಯಲು ಅಪ್ಪ ಇರು ಊರಿನಾಡೆ ಉಪ್ಪು ಇಪ್ಪುನತ್ತ ಬುಡೆದ್ದಿ ಪೋಯಲ್ ನಂಡ ಅಪ್ಪೆಲ್ಲಡೆ ಪೋಯಲ್ ದತ್ತು ತೀರ್ ಪೋಯಲ್ ಬೇಜಾರಾಪುನು ಬೇರೆ ಅಂಡ ಇತ್ತನಾತ್ ಸಮಯ ಒಟ್ಟು ಗೊತ್ತಲ್ಲ ಆ ನೆನೆಪುಡು ಸೈತನೇಟ ಕರಿಕ್ಕ ಅಂದ್ ಬಾರಿ ಎಡ್ಡೆ ಪುಂಜೋಲಾಲು ಎಡ್ಡೆ ನಕ್ಲಿಗೆ ಕಾಲತ್ತು ಬೇರೆ ಹೊರೊರ ತೂನಗ ಆಪುಂಡು ಅಯ್ಯ ನಾನು ಬುಡ್ದು ಒಪ್ಪನಿಕ್ ಯಾನೆ ಪೋತುನ ಆಲ ಅಲ್ಲ ಇತ್ತುದುಂಡ ಅಂತ ಅಂಚ ಅಂಚಂದು ಪೋಪುನ ಕಾಲೋಡಿ ಎಂಕೊಂಜಿ ಬಾಲೆ ನಿನ್ನ ಕೈಕು ಕೊರ್ದು ಪೋಯಲ್ ಓ ಅಲ್ಪ ತುಲೆಗೆ ಒಂಜಿ ಒಂಜಿ ಮಂಡೆ ಮಾತ್ರ ತೋಜ್ಜ ಅಲ್ಪ ಮಣ್ಣಿಡು ಬುಡಿಯರ್ನ ಮಗ್ಗಿ ಅಂಚ ಬುಕ ಅಂದೆ ಮಣ್ಣಿಡು ಪುಡೇರೋಡು ಜೋಕುಳು ಮಣ್ಣಿಡು ಮಣ್ಣಿಡು ಪುಡೇರೋಡು ಅಂದಪ್ಪ ಎಲ್ಲಿ ಎಪ್ಪುನಾಗ ಮಣ್ಣಿಡು ಪುಡೇರನ ಮಲ್ಲಾಯಿ ಬುಕ್ಕ ಕಾಸಿಡು ಪುಡೇರು ಬಾ ಎಲ್ಯಪ್ಪನಗ ಕಾಸುಡೆ ಬುಡೇರ್ನ ಮಲ್ಲೈ ಬುಕಲ್ಪ ನೇತ್ರತಿದಲ್ಪ ಬೋದು ಪ್ರಕೃತಿ ಚಿಕಿತ್ಸೆ ಮಣ್ಣುಡು ಬುಡೇರು ಆತ ಅಂಚ ಆ ಐಕ್ ಮಣ್ಣಿಡು ಸತ್ವಲು ಉಲ್ಲತೆ ಅಂಚ ಜೋಕುಲು ಗೊಬ್ಬ ಆತಿ. ಗೊಬ್ಬುನ ಮಾತ್ರ ಜೋಕುಲು ಉಸಾರಾಪನೆ ಕೈಕಾರ್ ಮಾತ ಕೆಲವುದ ತೂತಾರ ಈತೆಲ್ಲೆ ಜೋಕುಲೆನ್ ತಂದು ಬೋದು ಒಲ್ಪ ಒಲ್ಪ ಅಪ್ಪೆಮ್ಮೆ ಬೇಲೆ ಒಪ್ಪನೆ ಜೋಕುಲೆನ್ ಬುಡ್ದು ಅರ್ಪುಂಡು ಅಂದಪ್ಪ ಆವು ಜೋಕುಲು ಮಾತ ಸಾಧಾರಣ ಒಂಜಿ 10 ವರ್ಷ ಅನಗ ಒಂಜಿ 30 ವರ್ಷ ದಕ್ಕಲೆ ಕಪ್ಪುಂಡು ಬಂಜಿ ಮಾತ ಇಂಚ ತಿಂದು ತಿಂದು ಎನ್ನ ಬಾಳೆ ತುಲಿ ಆಯಗಿತ್ತ ಅವನ್ ಬತ್ತಂಡು ರಡ್ಡು 4 ವರ್ಷ ಅವನ್ ಬತ್ತಂಡು ಅಂದಪ್ಪ ಅಂದಂದು ಅವು ಇತ್ತೆ ತೂನಗಲ ಆಜಿಂಗೊಲ್ದ ಬಾಳೆದ ಲೆಕ್ಕೊಂಡು ಅಂಚ ಆಯ್ಕ ಅಂಕನೇರು ಶುರು ಅಂತಿಂದೆ ಒಂಜಾರೆ ವರ್ಷ ಅವಕ್ಕೆ ಎಲ್ಲಿ ಎಪ್ಪುನಗ ಮತ್ತೆ ಬೋರ್ಡ್ ಐನ ಮತ್ತೆ ತಿಕ್ಕು ಜಾತಿ ಅಪ್ಪೆಲ್ಲ ತೀರ್ಕೊಂಡತಿ ಅಂಚ ಇತ್ತೆ ಒಂಜಿ ದನಿಕ್ಕುಲ್ನ ಒಂಜಿ ಮಲ್ಲ ಮಲ್ಲಕ್ಕುಲ್ ಮತ್ತೆ ಜೋಡು ಮತ್ತ ಕಟ್ಟ ಕಟ್ಟೆರೆ ಕೊರ್ತೀರಿ ಹೊರತ ಬೇಲೆ ಮತ್ತ ಆದು ಬುಳ್ಪುದೊಂಜಿ ರಡ್ಡದ ಗಂಜಿ ಉಂಡುದು ಬತ್ತದು ಕುಲ್ಲುದು ಪಾತೇರ್ನೆ ಬುಕ್ಕದ ಆಯ್ತ ಅಲ್ಪನೆ ಬೇರೆ ಅವು ಆತು. ಅಂದ್.